Aamir Khan ನಮ್ಮಡ ಬಾರಿ close. Okay. Close ಬಂಡ ಖಾನ್ family full. ದುಂಬು ಪ್ರಾಣಿ ಇತ್ತೇರತಿ. ಅಂದ್ ಆರು ಪುಣಗಲ ನಮ್ಮ ಇಲ್ಲಡ ಬತ್ತಿತ್ತೇರು. ಓಕೆ. ಯಾರು ಸುಂಕತಟ್ಟೆ ಮತ್ತೆ ಬರುವಂತೇರು. ಸುಂಕತಟ್ಟೆ ಸ್ವಾಮಿಲಿಗ್ಲ ಅರೆಗ್ಲ ಬಾರಿ ಟಚ್ ಇತ್ತನು. ಓಕೆ, ದುಂಬು ಈರ್ನ ಇಲ್ಲಿ ಸುಂಕದ ಕಟ್ಟೆ ಇತ್ತಂಡ? ಏನು ಸುಂಕತಟ್ಟೆ ಎಲ್ಲಿ ಪುನಃ ಸುಂಕತಟ್ಟೆ ಇತ್ತೆ. ಓಕೆ. ಐದು ಕಂಚಿ ಪೋಯಿನ್. ಹಾ. ಈ ಅಮೀರ್ ಖಾನ್ ಆವಡು, ಸಲ್ಮಾನ್ ಖಾನ್ ಆವಡು, ನೇ ಪನ್ಪರ್ ಸಲ್ಮಾನ್ ಖಾನ್ ನಮ್ಮ ಇಲ್ಲಡ ಬರ್ಪಿ. ಒಂದ ಇಂಚು ಬತ್ತೆ ನಮ್ಮ ಇಲ್ಲಲು ಆಯ್ಕೆ ಗಂಜಿಲ ಎಟಿತ ಬಿಡುತ್ತೆ ಚಟ್ನಿ ಬಂದ ಬಾರಿ ಇಷ್ಟ. ಆಯ್ ಬತ್ತಿ ಬೆಟ್ಟಿಗೆ ಎಟಿತ ಬಿಡುತ್ತೆ ಚಟ್ನಿ ಮಾಡ್ಬಿಡು. ಆಯ್ ನಮ್ಮ ಇಲ್ಲಲ್ಲಿ ಉಂಡಿದೆ ಹೋಗ್ಲತ್ತ. ಹ್ಞೂ. ಮಲ್ಲ ಮಲ್ಲ ಜನ ಬರ್ಪೇರಿ ಈರ್ನ. ಮಲ ಮಲ್ಲ ನಕಲ್ ಬರ್ಪೇರಿ. ಏರ್ ಅಣ್ಣ ಮಾತ ಎಟಿತ ಬಿಡುತ್ತೆ ಚಟ್ನಿ. ಏರ್ ಮಾ ಬೇತೆ ಏರ್ ಮಾತ ಬರ್ಪೇರಿ? ಏರು ಮಲ್ಲ ಜನ ಮಲ್ಲ ಬಂಡ ಜೋಡು ಮಲ್ಲಕಲ. ಇಂಚತ್ತಿ ಮಲ್ಲ ಸೆಲೆಬ್ರಿಟಿ. ಆಯ್ ಬಂಡತಿ. ಸಲ್ಮಾನ್ ಅಮೀರ್ ಮಾತ್ರ? ಅಕ್ಷಯ್. ಓಕೆ, ಬೊಕ? ಅಕ್ಷಯ್ ಬತ್ತದು ನಮ್ಮ ಇಲ್ಲಲು ನೆತ್ತತ್ತು. ಆಯ್ ಬರ್ಪುನೇ ನಮ್ಮ ಮರಿಯಲ್ಲ ಬರ್ತು. ಆಯ್ ಪೆಲಕಾಯಿ ಬೋಡು ಆಯ್ ಬಂಡ ಶುಗರ್ ದಾಲ ಪ್ರಾಬ್ಲಮ್ ಇಚ್ಚು. Okay okay. ಅಡ್ಡು ಗೊಬ್ಬು ಐತೆ. ಅಂಡ ಈರ್ನ ಇಲ್ಲಾಡು ಮರಿಯಲೋಡು ಪೆಲಕಾಯಿ ಆಪುಂಡು. ಮರಿಯಲೋಡು ಪೆಲಕಾಯಿ ಆಯ್ ಬೋಡಾದ ದೆತ್ತಿ ಅಂಕಲ್. ಎಡ್ಡೆ ಪೋ ಮರ. ಎಡ್ಡೆ. ಬೊಕ ಈ ಕ್ರಿಕೆಟ್ ಪ್ಲೇಯರ್ ನಕುಲ್ ಬರ್ಪೇರಾ? ಕ್ರಿಕೆಟ್ ಪ್ಲೇಯರ್ ಉಂಬೆ ಬತ್ತಿತ್ತು, ಯೂಸುಫ್. ಯೂಸುಫ್ ಪಠಾಣ್. ಹಾಂ. Okay okay okay. ಆಯ್ ಬತ್ತಿತ್ತು. ಆಯ್ ಬಂಡ ನಮ್ಮ ಕ್ಲೋಸ್. ಆಯ್ ನಮ್ಮ ಇಲ್ಲದ ಆಯ್ ಲೆಕ್ಕನೆ. Okay okay okay. ಆಯ್ ಬತ್ತನ ಇಲ್ಲಲ್ಲಿ ಗೊಬ್ಬುನಿ. ಇಸ್ಪೀಟಾ? ಅತ್ತಿ ರಾತ್ರಿ ಆಗ ಗೊಬ್ಬುಡು ಆತ. ಇಡೀ ಬತ್ತನಲ್ಲ ನಮ್ಮ ಏನ್ ಬೇಕು ಲೈಟ್ ಪಾಡ್ಪಾತು full flood night. Flood ಲೈಟಾ? Match. ಓ ಹೋ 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 ಹೋ. ನಮ್ಮಲ್ಲಿ ಕಡೆ ಮಾತಿರಲ್ಲ ತೂವಾಡು. ಓ ಅಂದೆ. ಓ ಮನ್ ಬಂದಪ್ಪ. ಹಲೋ. ಹಲೋ. ಏನ್ ರಫೀಖಾನ್ ಪಾತಿರೋಣ? ಓ ರಫೀಖಾನ್. ಹಾಂ, ಎಂಚ? ಇವಾಗ ಏನು ಹುಷಾರಲ್ಲ? Rafiq Khan super Rafiq star. Khan. Super star. ಏನು ಸ್ಪೀಕರ್ ತಿಪ್ಪೆ ಹಿಂದಿದ? ಅಂದ ನಾನು. ಅಯ್ಯೋ. ಹಲೋ ರಫೀಕ್. ಪನೆ. ಕೆಂಡುಡತ್ತೆ? ಹಾಂ, ಕೇಂಡು ಕೇಂಡು. ಅಂದ್ ಎಂಚೊಲ್ಲರಿ, ಒಳ್ಳರಿ ಇರು? ಯಾನ್ ಒಂಜಿ ಇಂಟರ್ವ್ಯೂ ಇರ್ಲೆಯಾ? ಬೊಂಬೈಗೆ ಉಣಿ ಬರ್ದು ಸುಮಾರು ಸಮಯ ಅಂಡ ಅಂದಿರು. ಬೊಂಬೈ ಬೈಜಿ ಸುಮಾರು ದಿನ ಅಂಡು ಬರ್ಪೇನ್. ಬರ್ಪಾರ ಇರು? ಬರ್ಪೆ ಬರ್ಪೆ ಬರ್ಪೆ. ಬಣ್ಣಗ ಅಂತೆ ಇಲ್ಲ ತಗೊಳ್ಬಿಟ್ರ ಪಂಡದ ಬಳೆ ನಾನು ನಾನು ವಾಪಸ್ ನನ್ನ ಬರ ಎಂದು ಬಂಡಿದ್ದು. ಹಾಂ. ಅಂದು ಅವು ಇರ ಒಂಜಿ ಪಂಡದ ಒಂಜಿ ವ್ಯವಸ್ಥೆ ಮಲ್ತು ಬೋರಂಡ ಅವು ಕುಟುಂಬ ತಕ್ಕಲು ಒಂಜಿ ಪಂಡದ ಕುಂಬಳಕಾಯಿ ಎಂದು ತುಂಡು ಮಲ್ತಿಲ್ಲ ಬಲ್ಲೆ ಬಣ್ಣಗ. ದಾದ ದಾದ ಪತ್ರ. ಅದು ಬಕ್ಕ ಎಂಚಿನ ಇರು ಮೂಜಿ ವರ್ಷ ಅಂಡೆ ಒಂಜಿ 15 ಲಕ್ಷ ನಟೊಂದು ಪೋತು ಫಿಲ್ಮ್ ಚಾನ್ಸ್ ಕೊರ್ಪೆಂದು ಬಂಡದ್ದು ಓಲಿ ಇರು ಎಂಚಿನ ಎರಡು ಎರಡು ಮಂಗಾಲ್ಪಿಣಿ ಇರು ಅದಕ್ಕೆ ಮಂಗಾಲ್ಪಿಣಿ ಒಂಜಿ ರೀತುಂಡು ಗೊತ್ತುಂಡತ್ತೆ. Wrong number. ಐಕ್ ಒಂಜಿ ಮರ್ಯಾದೆ ಮಾನ ಮರ್ಯಾದೆ ಪೂರ ಉಂಟು. ಏಪತ್ತುಂಡ್ಲ ಇರು ಬಿಸಿ ಇರು ಅವಳು ಕುಳುತ್ತು ಪಾತ್ರ ಇರತ್ತೆ ತೋಂದಿಲ್ಲ ಲೈವ್ ಕೋಟಿ ಕೋಟಿ ಪೂರ ಪಾತ್ರ ಇರತ್ತೆ ಎಂಚಿನ ಒಂಜಿ ಸುಳ್ಳು ಸುಳ್ಳು ಉಂಟು ಒಂಜಿ ಅರ್ಥ ಉಂಟಾ? ಹಲೋ. ಮೂಜಿ ವರ್ಷ ಅಂಡಿಯೇ ಅಪ್ಪ ಎನ್ನ ಒಂಜಿ 15 ಲಕ್ಷಕ್ಕೆ ಬಿಲ್ ಇಜ್ಜಾ ಹತ್ತು ಮಾರ್ಯಾರೆ ಈರಣ ಒಂಜಿ 10 ಮಿಂಟು ಕೊರ 200 200 ಕೋಟಿ ಜಾಸ್ತಿ ಆಪುಂಡು. ಆ ನಾಚಿಗೆ ಮಾನ ಮರ್ಯಾದೆ ಉಂಡೆ ಉಂಡೆ ಇರಗೆ. ನೆಲಕ್ಕೆ ಹಾಕಿ ನೆಲಕ್ಕೆ ಹಾಕಿ. ಏನ್ ಎನ್ನ ಅಮ್ಮ ಬಂಗಾರನ ಅಡೋದಿತ್ತೇನ ಈರೆ ಕಾಸು ಕೊಡ್ನಿಯೇ ಈರೆ ಕೊಂಜಿ ಅವುಂಜಿ ಇಜ್ಜ ಆ ಎಂಕ್ಲ ಕುಟುಂಬ ಉಂಡು ಜೋಕ್ಲು ಉಳ್ಳೇರು ಎನ್ನ ಸಂಬಂಧಕ್ಲು ಉಳ್ಳೇರು ಬಂಡಿದ್ದು ಈರೆ ಎಂಚಿನ ಪಂಡೇರು ಹೀರೋ ಮಲ್ಪೆ ಅಣ್ಣ ಸಲ್ಮಾನ್ ಖಾನ್ನ ಅಲ್ಲ ಮಿತ್ತು ಮಲ್ಪೆ ಎಂಚಿನ ಮಲ್ಪಾರ ಈರು ಮೂಜಿ ವರ್ಷ ಅಂಡು. ಹಾಂ ಇತ್ತ ದನ ಬರ್ಪಿ ಆಡೋದು ಬುಕ್ಕ ಗ್ಯಾರೇಜಿಗೆ ಬೇಳೆ ಹೋಗೋಣದುಲ್ಲೆ ಎಂಚಿನ ಎರಡು ತೋಂದಿಲ್ಲ ನಾನು ಲೈವ್ ಪೂರ 200 ಕೋಟಿಗೆ ಎನ್ನ ಒಂಜಿ 15 ಒಂಜಿ ಸುಳ್ಳು ಪನ್ರೆ ಪೋಡದು ಆ ಸುಳ್ಳುನ್ ಸರಿ ಮಲ್ಪೊಡುಂದಾಂಡ ಸಾರ ಸುಳ್ಳು ಪನೊಡ ಸತ್ಯಡೆ ಬದುಕೊಡುಂದಾಂಡ ಸತ್ಯಗ್ ಎದುರು ಒವ್ಲಾಯ್ಚಿ ಒಂಜೇ ಪಾತೆರ ಅಂಚಾದು ಅಂಚ ಬದುಕುಗ ನಮ್ಮ ಎನಲೆಕಂತಿನ ಸುಳ್ಳುಗಾರೆ ಆದ್ ಬದುಕೊಚ್ಚಿ ಸತ್ಯಗಾರೆ ಆದ್ ಬದುಕಲಿ. ನಿಕ್ಲೆನ ಪುದಾರು ಸತ್ಯಡು ಪನ್ನ ಪುದಾರು ಕಡೆ ಮುಟ್ಟೋರಿಯು ಸುಳ್ಳುಡು ಪನ್ನ ಪುದಾರು ಇಲ್ಲದಡೆಗಿಲ ಎತ್ತನ್. ಅಂಚ ಎನ್ನ ರಿಕ್ವೆಸ್ಟ್ ಇತ್ತೆ ಎನಲೆಕ್ಕ ಏರ್ಲ ಆವೊಚ್ಚಿ ಬಾಯಿಡು ಬತ್ತಿ ನೈನು ಪಂಡುದು ಇತ್ತೆ ಆರು ಕೇನ್ನೆಕ್ ಎಂಕ್ ಫಿಗರ್ ಒರ ಒಂಜಿ ಗಳಿಗೆ ಒಂಜಿ ಫಿಗರ್ ಪಂಡೆ ಅಂದಂಡ ಕುಡೊಂಜಿ ಗಳಿಗೆ ನಮಕ್ ಅವೇ ನೆನಪು ಪೂಜಿ ಕುಡೊಂಜಿ ಫಿಗರ್ ಪನ್ಪ. ಅಂಚ ಆಯರ ಬಲ್ಲಿ ಫಿಗರ್ ಅಂದ್ ಪಂಡ ಏತ್ ನಮ್ಮ ಪನ್ಪ ಅವು ಸಾರ ಸರ್ತಿ ಕೇಂಡಲ ಒಂಜೇ ಉತ್ತರ. ಅಂಚ ಉಪ್ಪೊಡು ಅವೆಡ್ದಾದ್ ಮಾತೆರ್ಲ ಎನಲೆಕ ಬದುಕೊಚ್ಚಿ ನಿಯತ್ತಿಡ್ ಬದುಕಲಿ ಸತ್ಯಡ್ ಬದುಕಲಿ. ಅಂಚ ದುಂಬು ಜನಾರ್ದನ್ ಪೂಜಾರ್ಲು ಮತ್ತೆ ಏತ್ ಹೆಲ್ಪ್ ಮಲ್ತಿಜೆರ್ ಅರೆನ್ ಮರತು ಪೋಡ್ಲ ಮರಪುನತ್ತೆ ನೆನಪು ದಿಗೋಡು ಅಂಚ ಇತ್ತೆ ಮೊಕುಲು ಮತ್ತೆ ಉಲ್ಲೆರ್. ಓಕೆ ಐದು ಬೊಕ್ಕ ಇಂಜಿನ್ ಆಪುಂಡು. ಓಯ್ ಐದು ಬೊಕ್ಕ ಇಂಜಿನ್ ಆಪುಂಡು ನೀರು ಪನೊಡು ಬಿಸ್ನೆಸ್ ಬಿಸ್ನೆಸ್ ಪಲ್ಲೆ. ಓಕೆ ಓಕೆ ಇರನ್ ತೂನಗ ಈರೊಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ದಲ್ಕ ತೋಜಾವ. ಹಾಂ. ಸೊ ಏತ್ ಈರ್ನ ಪೂರ ವಹಿವಾಟ್ ಸಾರಿ ಏತ್ ಈರ್ನ ಪೂರ ಬಿಸ್ನೆಸ್? ಬಿಸ್ನೆಸ್ ಕಮ್ಮಿ ಬಂಡಲ 1000 ಕರೋಡ್ 22 33 ಅಂಚನೆ ದುಂಬುದ ಅಕ್ಲು ನಮಕ್ ಟಚ್ ಉಂಡು ಅಕ್ಲ ಟಚ್ ಉಂಡುಂದೆತ್ತಿ. ಅಂಚೆ ಎಂಕ್ಲು ಸ್ವತಂತ್ರ ಹೋರಾಟಗಾರರಿಂದ ಇತ್ತೆ ಎಂಕ್ಲೆಲ್ಲ. ಈರ್ಲ ಸ್ವಾತಂತ್ರ್ಯ ಹೋರಾಟ ಮಲ್ದಾರ? ಪಕ್ಕ. ಆ ಟೈಮ್ ಎಂಕ್ಲು ಇತ್ತತಿ, ಎಂಕ್ಲು ಇಲ್ಲಿ ಜೋಕ್ಲು ಆತಿತ್ತಿ ಅಪಗ. ಇತ್ತೆ ಸ್ವಾತಂತ್ರ್ಯ ತೆಗೆದು ವರ್ಷ ಆಯ್ತಾ? ಇರೆಗ್ ಪ್ರಾಯ ಆಯ್ತಾಂಡಿತ್ತೆ? ಏರು? ಇರೆಗ್. 97. ಹೌದಾ ಮಂಡಲ? ಮಲ್ಲಿಕಾ ಮಲ್ಲಿಕಾ. ಮಸಾಲೆ ದೋಸೆ ಎಲ್ಲಿಕಾ? ಅದು ಮಸಾಲೆ ದೋಸೆ ಕಣ್ಣರ ಪೋತಿನ ಪೊಂಜು. ಇತ್ತೆ ಬರ್ತೀನಿ. ಇನ್ನು. ಪನ್ಲೆ ಪನ್ಲೆ, ಈರೆ ಪನ್ಲೆ, ಯಾಂದಲ್ ಬಲ್ಪುಚಿ. ಅಂದೆ ಅಂದಾದಪ್ಪ ನೋಡು.